ಸೊ ಅಂಚ ಪ್ಯಾಕಿಂಗ್ ಅವನು ಮತ್ತು ಬೇಲೆ ಉಂಡು. ಸೊ ಇನ್ನು ಮಾತು ಇಂಥ ವ್ಲಾಗ್ ನಿಮ್ಗೆ ನೋಡಿ ಶೇರ್ ಮಾಡ್ಪೆ. ಆಯ್ನಾತ ನಾ ವೀಡಿಯೋಗೆ ಲೈಕ್ ಕೊರಲೆ ಏನು ಮತ್ತೆ ವೀಡಿಯೋ ತೊಗೊಂಡಿಲ್ಲ ವೀಡಿಯೋ ಫಸ್ಟ್ ಒಂದು ಲೈಕ್ ಕೊರಲೆ ಹೊಸ ಬೇಡ ತೊಗೊಂಡಿತ್ತಾರ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ವೀಡಿಯೋ ಲಾಸ್ಟ್ ಮಟ್ಟ ತೋಲೆ ಅಂಚನ ಬೆಲೆ ಸ್ಟಾರ್ಟ್ ಮಾಡ್ತೀನಿ ಎಂಥ ವೀಡಿಯೋ ಇಂದು ರುಜ್ಜನ ಎಲ್ಲಿ చెప్పినాగల ఇందులోనే ఫస్ట్ కొండ ఆరు తింగులు బాగాలేప్పుడు అదే 9 ಮತ್ತೆ ಎಲ್ಲಿ ಫೋಟೋ ಇಜ್ಜ ಅಂತ ಇತ್ತನೇ ಅಟ್ಯಾಚ್ ಮಾಡ್ಬೇನೆ ಇದು ಸಾಕ್ಸ್లో ఉండు ಚೆನ್ನಾಗಿ ಸಾಕ್ಸ್ നമുക്ക് ദായിക സ്വെറ്റർ ಮತ್ತು ഷെക്കിട്ട് സൈപ്പുണ്ട് ಬರುತ್ತಲ್ಲ ಪರ್ಸ್ ಮಾತುಂಡು ಮಾತಿದ ಪ್ಯಾಕ್ ಆವನುಂಡು ನೆಂಜೆ ಬಿತ್ತೆ ಹಂಗೆ ಇಸ್ತ್ರಿ ಆಡರುಂಡು ಇಸ್ತ್ರಿ ಪಾಡೋಡತ್ತೆ ನೆಟ್ಟಿಡಿ ರಾಶಿ ಕೂಡ್ದುಂಡು ನಲ್ಲ ಉಂಡುಕುಂಟು ಜಿಂಜಾರೆ ಮೊಬೈಲ್ ಲೋಟನೆ ಅಂತಲ್ಲ ಮಧ್ಯಾಹ್ನ ಅಂಡೆ ನಮ್ಮಿತ್ತ ವನಸ್ಗೆ ಪಿದಾಡಿಯ ರದ್ಯಾಗ ಉಣ್ಪುಲ ಕೊಜಪ್ಪುಲ ಉಪ್ಪು ಒಣತಿತ್ತೀರು ಅಂತ ಅದು ಬಡ ಒಂದಿಚ್ಚು ಅಂತ ಬೇಗ ಬೇಗ ರದ್ಯಾಗ ಉಣ್ಪಾವೆ ನನಕ್ಲ ಲಗೇಜ್ ತುಲೆ ಮೂಲೆ ಉಂಡು ಹೊಟ್ಟೆ ಹುಲ್ಲುದು ನನಳ ಆತಿಜ್ಜಿ ಬೇಲೆ ತೋಡೆ ತೊಟ್ಟು ಕಾಪುನೊಂದು ಒಂದು ಚೂರು ಕಜಿಪು ಮುಟ್ಟು ಜಾಲ ಕೋರಿ ಕಜಿಪು ಬುಂಡ ಮಾತ್ರ ಕೋರಿ ಕಜಿಪುಡು ಮಾತ್ರ ಕಬಡ್ಚಿ ಕೊಜಪ್ಪು ಲಕ್ಕದು ಮತ್ತೆ ಎನ್ನವನಸ್ಸು ಕೊಜಪ್ಪುಲ ಉಣ್ಪುಲ ಸಾರ್ಲ ಲಕ್ಕದೆ ಬೇಗ ನೋಡು ಓ ಬೂಪುನೇನೆ ಇದೆ ಕೋಪಡು ದಾಯ್ತ ಕೋಪಾಗೆ ತಾಗಂಡ ಓ ಕನ್ನಡ ನೀರುಂಡು ಫ್ರೆಂಡ್ಸ್ ನಾನು ಲಾಸ್ಟ್ ವೀಡಿಯೋ ಪಂದಿತ್ತನಿಕ್ಲೇಡ ಬಾರಿ ಇಂಜೆಕ್ಷನ್ ಕೊರ್ದು ಪಂಡದು ಸೊ ಇಂಚ ಕಟ್ಟದಂತು ಲ್ಯಾನ್ ಕಾರು ಕಟ್ಟದಿತ್ತು ಆ ಟೈಪ್ ಕಟ್ಟದು ಫಸ್ಟ್ ಪ್ಯಾಂಪರ್ಸ್ ಬಾರ್ದು ಆ ರೀತಿ ಕಟ್ಟದು ಚೆಪ್ಪದಿತ್ತ ಆ್ಯಂಡ್ ಇತ್ತೆ ಮಲ್ಲೆಜ್ಜಿ ಒಂಚೂರು ಕಮ್ಮಿ ಆತನಾಗ ಒಂದು 2 ತಿಂಗಳದ ಇಂಜೆಕ್ಷನ್ ಒಂಜೇ ಒಂದು ಇಂಜೆಕ್ಷನ್ ಅಲ್ಪ ತೋರ್ಸೊಂದು ಚೂರು ಮಿತ್ತು ಕೆಂಪು ಆತಂತುಲೆ ಸೊ ಅಡೆಗೆ ಕೊರ್ನ ಒಂಜಿ ಇಂಜೆಕ್ಷನ್ ಸೊ ಬೈಯಣ್ಣಗೆ ಒಂಚೂರು ಮಲ್ಲೆಜ್ಜಿ ಗೊಬ್ಬೊಂದಿತ್ತೆ ಬಟ್ ನೆಕ್ಸ್ಟ್ ದಿನ ಮಸ್ತ್ ಪೇಯ್ನ್ ಇತ್ತು ನೆಕ್ಸ್ಟ್ ದಿನ ಅಲ್ಲ ಸೊ ಈ ರೀತಿ ನಾನು ಕಟ್ಟದು ಜಪ್ಪದಿತ್ತ ಅಂಚ ಭಾರಿ ಬೇನೆ ಇತ್ತನ ಬಾಲೆಗೆ ಒಂದು 2-3 ದಿನ ಬೋರ್ಡ್ ಹಾಕೊಂಡು ಕರೆಕ್ಟ್ ಆವಡುಂದಾಂಡ ಫ್ರೆಂಡ್ಸ್ ವೆಲ್ಕಮ್ ಬ್ಯಾಕ್ ಆ್ಯಂಡ್ ಕರೆಂಟ್ ಇಜ್ಜಾಂಡು ಸಂಚ ಇಸ್ತ್ರಿ ಪಾಡನ ಬಾಕಿ ಆಗಿತ್ತು ನಾನು ಇತ್ತೆ ಪಾಡೋದಿಲ್ಲ കല്യാണ്ട ഐസ്ക്രീം കണ്ടിനാലാണ്ട്
ಆ್ಯಂಡ್ ಫ್ರೆಂಡ್ಸ್ ಒಂದು ಮಾತ ಬರ್ತದೆ ಜೋಕ್ಲೆಗೆ ನಾನು ಆನ್ಲೈನ್ಗೆ ತೊಂದ ಡ್ರೆಸ್ ಎಲ್ಲ ಬಾಲ ತೊಟ್ಟಿರುಂಡತ್ತೆ ಐಕ್ ಪಾಡ್ಯಾರ ಪಂಡ್ ಅನ್ನತ ಮಾತ ಫೋಟೋಸ್ ಎన్ని ಅಟ್ಯಾಚ್ ಮಂತಿಪ್ಪೆ ಆ್ಯಂಡ್ ಲಿಂಕ್ ಬೋಡಿತನ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ನಾನು ಮೆನ್ಷನ್ ಮಂತಿಪ್ಪೆ ಆ್ಯಂಡ್ ಈ ಡ್ರೆಸ್ ಮಾತ ಎಂಕ್ಲೆ ಎಲ್ಲೇ ಪಾಡುವ ಎಲ್ಲದ ಬ್ಲಾಗ್ಲು ತೂವಲಿ ಆ್ಯಂಡ್ ಇಂಥ ಬ್ಲಾಗ್ಲು ಫೋಟೋ ಮತ್ತು ಶೇರ್ ಮಂತಿಪ್ಪೆ ಸೊ ಒಂದುವೇ ಡ್ರೆಸ್ ನಾನು ಎಲ್ಲೇ ಬಾಲ ತೊಟ್ಟಿಲ್ ಪಾಡ್ರೆ ಮಾತ ಎನ್ನ ಅವಡು ಬಾಲದ ಅವಡು ಬುಕ್ಕ ಕಶ್ವಿನ್ ಅವಡು ಮಾತ್ರ ಆನ್ಲೈನ್ಗೆ ತೊನ್ನ ಡ್ರೆಸ್ ಅದೊಂದು ನೈಟ್ ವೇರ್ ಸೊ ನೆತ್ತಲ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಲಿಂಕ್ ಮೆನ್ಷನ್ ಮಾಡ್ತಿಪ್ಪೆ ಎಡ್ಡೆ ಉಂಟು ಡ್ರೆಸ್ ನೆಕ್ಸ್ಟ್ ಟೈಮ್ ನಾನು ಇಪ್ಪಣ್ಣ ವೇರ್ ಮನ್ಪಾಗ್ಲ ತಗೋಲಿ ಆ್ಯಂಡ್ ಲಿಂಕ್ ಬೋಡಿತ್ತನ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಮೆನ್ಷನ್ ಮಾಡ್ತಿಪ್ಪೆ ಒಂದು ಮೀಶೋಡ್ ಪರ್ಚೇಸ್ ಮಾಡ್ತೀವಿ ನಾವು ಕ್ವಾಲಿಟಿ ವೈಸ್ ಮಸ್ತ್ ಎಡ್ಡೆ ಉಂಟು ನೈಟ್ ವೇರ್ ಡ್ರೆಸ್ ಇದು ಅರ್ಧರ ಮಾಡೋದಿಲ್ಲ ಸೊ ನೆಕ್ಸ್ಟ್ ಟೈಮ್ ನಾನು ಬಂದು ಕ್ವಾಲಿಟಿ ಮೆಟೀರಿಯಲ್ ತೆಡ್ಡೆ ಉಂಟು ವಾಶ್ ಮಾಡ್ಬೋದು ಕೈಟ್ ಆಡ್ದೋಡು ವೆಲ್ಕಮ್ ಬ್ಯಾಕ್ ಫ್ರೆಂಡ್ಸ್ ಆ್ಯಂಡ್ ಮತ್ತು ಕುಂಟ ಅರ್ಧರ ಪಾಡೊಂದುಲ್ಲೆ ಮಸ್ತ್ ಕುಂಟು ಉಂಡು ಅಂದೆ ಬಲೆ ಒಂಜಿ ಕುಕ್ಕಿನ ಪುನಃ ಬೇಲೆ ಕೋಡೆ ತಿನ್ನೊಂತಾಲು ಈ ತೀನಿ ತಿನ್ನೊಂದಿಲ್ಲ ಅಲ್ಲಿ ಅಂಚಿನಿ ಫ್ರಿಡ್ಜ್ ಮತ್ತು ಕ್ಲೀನ್ ಮಲ್ತೆ ಮೆಕ್කුಂಡು ಮಿನಿಂದು ಶೋಕು ಕ್ಲೀನ್ ಅಂತೆ ಮಸ್ತ್ ಕುರ ಇತ್ತು ಗಲೀಜಾಗಿತ್ತು ಸೊ ಕ್ಲೀನ್ ಮಾಡ್ತದೆ ಸೊ ಅಮ್ಮ ನಾನು ಫ್ರಿಡ್ಜ್ ಕ್ಲೀನ್ ಅನ್ಪೊಡೊಂದು ಇಜ್ಜಿ ಸೊ ಕೆಲವು ಪಾಡ್ ನಾನು ತಿಕ್ಕ ಹೊಡತ್ತೆ ನಂಚು ಕವರ್ ಇತ್ತನೇ ಇಟ್ಟೆ ಹಾಕೊಂಡು ಅಂಡ್ಲ ಕುರ್ರೆ ಹಾಕೊಂಡು ಇಟ್ಟ ತಿಕ್ಕವನವೇ ಒಂದು ಸಮಸ್ಯೆ ತಿಕ್ಕಣ ಅರೆಪುದಿತ್ತೇರಮ್ಮ ಅಂದ್ರೆ ಎಣ್ಣೆ ದೋಸೆ ಪೂಜನ ಎಣ್ಣೆ ಎಲ್ಲ ನೆಟ್ಟೆ ದಿಪ್ಪೇರು ನೆನ್ ಕ್ಲೀನ್ ಮಾಡ್ತಿದ್ದು ಕ್ಲೀನ್ ಉಂಡು ನೆಟ್ಟು ತುಳಿ ಇಂಚ ಆತನ ಇದೇ ರೊದ್ದುನ ಹೊಸ ಕಾಡ್ತೇನೆ ಮುರಂಡಿ ಇರ್ತಾನೆ ಅವರೇ ಕಪ್ಪಾತಂದು ಕೈತ ತುಳಿ ಬೊಳ್ಳಿದೊಂದು ಕಪ್ಪು ಬೊಳ್ಳಿಂದೇ ಒಂಜಿ ಸ್ಪೂನ್ ಬಾತ್ ಉಪ್ಪು ಪಾಡೊಂದುಲ್ಲ ಐಕ್ ಕುದಿಪ್ಪ ನೀರು ಮೈಪೊಡು ಬೆಚ್ಚ ನೀರು ಸೊ ನೆಟ್ಟಿತ್ತು ಒಂಜಿ ಅರ್ಧ ಗಂಟೆ ಇದೊಂದು ಕಾಲು ಗಂಟೆ ತಾತು ನೆಟ್ಟು ನಮ್ಮ ಬೊದ್ಲೆರ ದಿಯೋಡು ಬೊಳ್ಳಿದ ಐಟಮ್ಸ್ನ ಮುಲ್ಲ ದಿಗೊಂದುಲ್ಲೇನು ನಾನೇನು ಒಂಚೂರು ಹಿಡ್ದು ಕ್ಲೀನ್ ಮನ್ಪೊಡು ಎಂಚ ಕ್ಲೀನ್ ಅನ್ಪೇನು ತೋಚ್ಪಾವೆ ತುಕ ಇತ್ತೇನು ಎಡ್ಡೆನ ಎರಡು ದೆಕ್ಕೆ ಬ್ರಷ್ ದೆಕ್ಕು ದಾಂಡೆ ಕಡೆ ಶೋಪ್ ಅಂತದ್ದು ವಿತ್ತು ತೊಳಿ ಎಂಚ ಆತು ನಾನು ಕಪ್ಪಿತ್ತು ನಂದು ತೆಕ್ಕು ಶೋಕಂಡು ನಾನು ಅರ್ಧ ಗಂಟೆ ಎಲ್ಲ ಬಿಡ್ತಿದ್ದೀನಿ ಕಾಲು ಗಂಟೆ ಮಾತ್ರ ಅಯ್ಯೋ ಕಾಯ್ದು ಕತ್ತಂದೆ ಎಂದು ಸುಲಿ ಒಂದುಲ ಕಪ್ಪ ಆತಂದೆ ಎಂದೆಕ್ಕೀಚಾನ ಒಂದುಲ ಕಪ್ಪ ನಮ್ಮದು ಎತ್ತೊಂದು ಒಂಜಿ ತಿಂಗಳು ಅಪ್ಪನೆತ್ತಿ ಅಪ್ಪಕ್ಕೆ ಕಪ್ಪ ಆತಂದು ಕಾಕಾಯ್ದುಕ ಕ್ಲೀನ್ ಆಡು
ಕಾರಡ್ತುಲೆ ಅಲ್ಲ ಗಜ್ಜಿ ಎಂಚಿಂದ ಆಯ್ತ ಕ್ರೀಮ್ ಪಾಂಡಲ ಕಮ್ಮಿ ಆಪುಜಿ ಆ ಗಜ್ಜಿ ತಜಲ ಈ ಗಜ್ಜಿ ಅಂಗಲು ತೀರೊಂದು ಈರ್ನ ಬಂಗಾರ ಇಡಲ್ಲ ಸೊಂಟದ ಎಲ್ಲಿಗೆ ಅಮ್ಮ ಸರ್ ಅಪ್ಪನ ನೀನೆ ಅರ್ಜೆಂಟ್ ಬುಲ್ತೊಂದುಲ್ಲೆ ಬಂಗಾರಿನಿಕ್ ಮಾತ ಮಡಿಪೆರುಂಡು ಬಾಲದ ಕುಂಟು ಮಾತ ಜೆತ್ತದೆ ಎಂಕ್ಲ and friends in a preparations of matan and elle mata ಹೊಸ ಡ್ರೆಸ್ ಗೆತ್ತೊಂದು ಪಾಡ್ಯಾರ ಅಂಡ್ ಮಾತ ಆನ್ಲೈನ್ ಗೆತ್ತೊಂದೆ ಅನೆ ಸೊ ಐತ ಮಾತ ಫೋಟೋಸ್ ಮಲ್ಲ ಪಾಡ್ದಿಪ್ಪಾನೆ ಇಂತ ವ್ಲಾಗ್ದ ಸೊ ಆನ್ಲೈನ್ ಏನು ಅಮೆಝಾನ್ ಗೆತ್ತೊಂದೆ ಸ್ಯಾರಿ ಜನ ಡ್ರೆಸ್ ಫಸ್ಟ್ ಕ್ರೈ ಆಯನೆಲ್ಲ ಫಸ್ಟ್ ಕ್ರೈಡ್ ಸೊ ಎಲ್ಲೇ ಮಾತ ನಿಕ್ಲಿಗೆ ಎಲ್ಲದ ಬ್ಲಾಗ್ ತಗೋಲಿ ಎಲ್ಲೇ ಬಾಲೆ ತೊಟ್ಟಿಲು ಆ ಬ್ಲಾಗ್ ತಗೋಲಿ ಆ್ಯಂಡ್ ಸದ್ಯ ಈ ರೂಮ್ಗೆಲ್ಲ ಬೈ ಬೈ ಮಿಸ್ ಯು ಅನ್ನೋದು ಬರ್ರೆ ಉಂಡು ಆಲ ಸ್ಟಿಲ್ ಮಿಸ್ ಯು ಏತೊಡ್ತುಲ ಮುಲ್ಪನೆ ಬೋರೊಂದಿತ್ತ ಬರ್ಡೇ ಅದರದ್ದು ಸೊ ಎಲ್ಲೆರಡು ಮಿಸ್ ಮಾಡ್ತಂದೆ ನಾನು ರಿಯಲಿ ಮಿಸ್ ಯು ಮೈ ರೂಮ್ ಬಾಯ್ ಬಾಯ್ ಎಲ್ಲ ತೊಟ್ಟೆಲ್ಲ ಚೇಂಜ್ ಹಾಕ್ಕೊಂಡು ಎಲ್ಲೆರಡು ಬೊಕ್ಕ ಎಲ್ಲದ ಬ್ಲಾಗ್ ಹಿಡ್ದಕ್ಕ ತೊಟ್ಟೆಲ್ಲ ಚೇಂಜ್ ಇಪ್ಪುಂಡು ಎಲ್ಲದ ಬ್ಲಾಗ್ ಹಿಡ್ದಕ್ಕ ತೊಟ್ಟೆಲ್ಲ ಚೇಂಜ್ ಇಪ್ಪುಂಡು ಸೊ ಯಾ ಬಾಯ್ ಬಾಯ್ ಗೈಸ್ ಬಾಯ್